ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ವಾರ್ಕೂರು ಮಂಗಳೂರು ಭಕ್ತನು ತಾಲೊಂದಿರಾಜ್ಯವಾಕನ ವಲಸಾರಿ ಕಟ್ಟಕಾರಿ ಕಬ್ಲೆಚನ ಮಂಗಲ ಸಭೆ ಸರ್ವಣಾಕ್ಯನುಂಡ ಪವಿತ್ರವಾಯನ ಕಿನ್ನಿಗುಡ್ಡದ ಮಣ್ಣು ಆರಿಪೋತಿ ಅಡ್ಕ ಪೂರಿಪೋತಿ ಗುಡ್ಡ ಕಲ್ಲದಾಂತಿ ಕಲಾ ಪಂಚವರ್ಣ ಮನ್ನಡು ರಾಮುಡೇ ವೈಬೋಡು ಮೇರೊಂದು ಪುನಂಚಿತ್ತು ವಡ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಮಹಾಪೂಜೋದರದ ಕೌನ್ ಶ್ರೀಮಿಡು ವೆಂಕಟರಮಣ ದೇವರು ಕಾಶಿಡು ಭಕ್ತಿನುಲ್ಲ ಅವರಿ ಪಾಷಾಣ ಮೂರ್ತಿನ ಧರ್ಮೋತ್ತರದ ಕೌನ್ ಕಾಲಾದಿ ಬೋಂಡು ವರ್ಷಾದಿ ಬೋಂಡು ಕಾಲಾದಿ ಬತ್ತನು ಅಕಾಲ ಬೋಂಡು ನಂಕು ಶುಭ ಕಾಲ ಬತ್ತಿನ ಚಿತ್ತಿ ಸಂದರ್ಭಡು ದೇವರು ದಯದಿಯರು ಮಾಯಕರ್ಣ ಬುದ್ಧಿವಂತಿಕದ ಪ್ರಕಾರವಾದ ಕಡುಮಾಡು ಮಾಯಕರ್ಣ ಕಲೆಂ ಭಾರಬಾಡು ಬಾಕಿತ್ ಮಾರು ಜಪಡೊಂದು ವಂಜೋ ಮಾರಾಟ ನೇಮ ಬಟ್ಟಿದ ಬಲಿಭೋಗದ ಸೇವೆನ್ ಮಾಯ ಭಂಡಾರೋ ಸಮರ್ಪಣ ಮಲ್ಪನ ಚಿತ್ತಿನ ಸಂದರ್ಭ ಎತ್ತು ಸ್ವಾಮಿ ನೆಡ್ಡೆಡ್ತಿತ್ತು ಭೂಮಿ ತಾನೆಡ್ಡೆ ಗ್ರಾಮಡು ಗ್ರಾಮ ದೇವರನು ತುಂಬುದಿ ಒಂದು ಆರಕಟ್ಟ ಮಾದೇವಿ ಕೊಲ್ಲೂರು ಮುಖಾಂಬಿಕೆನ ಬಾದುನು ಬತೊಂದು ಹೊರಾಳುಲ್ಲಾಲ್ದಿ ಬಪ್ಪನಾಡುಲ್ಲಾಲ್ದಿನ ದಯ ಧರ್ಮೋತ್ತರ ತಗ್ಗಂದು ಜಲಾದಿ ಕಟ್ಟ ನೆಲಾತಿರ ಉಲ್ಲಾಲ್ದಿನ ಚಿತ್ತನ್ನು ಜಲಿ ಬಂದು ಒಡಾಯಿ ಮುಂದಾಲ ಕಿರೀಟ ನೆಲಾತಿ ಒಡೆಯ ಮಂಜುನಾಥ ಸ್ವಾಮಿನ ಬಾದನು ಬತೊಂದು ಎಡವಲೊಡು ನೆಲಾತಿ ಶಕ್ತಿಲೇ ಮಾಯದ ಬೇಟಿ ಕೊರೊಂದು ನಿಖಲ ಮೂಲ ಪೀಠದ ರಾಪನು ಬಿಡೊಂದು ಯುಗರಾಜ ಜೋಡು ಗುಲ್ಲಿಗೆ ಹಾಕಿಲ್ಲ ಮುಜಿರುಂದ ಪುಷ್ಪ ಗಜ ಪುಷ್ಪದ ಮಾಲ ಗಂಧದ ಗುಲ್ಲಿಗೆ ನರಸಿಂಹದೇವರನ ಪೂವಲ್ಡು ಉದಯ ಬೆನ್ಪನ ಬಂಗಾಟ ಹರಿವನು ಬತ್ತುವರು ಬಂಗಾಟ ಹರಿವನಿಗೆ ಖಂಡಿತ ಕಾರೇಲಿಗೆ ಒಟ್ಟು ಶಾಂತಿ ಬಣ್ಯರೆ ಮಾಡೋದು ನನ್ನ ದರ್ಶನ ಪಾತ್ರೆಂದು ಬಂದ್ಕೊಂಡರು ಬಂಜಾರ ಹೂವಾರ ಕೊರ್ಪಾದು ಎತ್ತು ಭೂಲೋಕ ದೂರ ಅಪ್ಪೇಂದ್ರ ಸಂಗಿ ಅಮ್ಮೆ ಗಾಲಿ ಕುಮಾರೆ ಅಮ್ಮನವರ ಕುಮಾರದು ರತ್ಪೂಜನ ಜೋಕ್ಲೆನ್ ಧಾರಣೆ ಮಲ್ತೊಂದು ಬೆದಿನಕ್ಕನೆ ತಿಂತೋನು ರತ್ನಾಲನೆ ಬಾಲೆನ್ ತಿಂದೋಳು ಅವಲೇ ವರ ತಿಕ್ಕೊಂದು ದೇವೇರ್ ಬಂದಿರು ಯಾರದಾನೆ ಮಲ್ಪಡುಂದು ಕೇನ್ವಿ ರತ್ನಾಲನೆ ಬಾಲಾದ ಅಪ್ಪನ ಬಂಜಿಡು ಕುಲ್ಲ ಅಪ್ಪನ ಕೆರ್ಲಂದು ಬಂದಿರು ಬೆದಿ ಅಪ್ಪನ ಕೆರ್ಲ ದೋಷತ್ತ ದೇವರ ಕೇನ್ವಿ ಬೆದಿ ಅಪ್ಪೆ ಜೋಕ್ಲೆನ್ ತಿಂದಳ್ಳ ಅಪ್ಪನ ಕೆರಳಿಂದು ದೇವರು ಬಂದಿರು ದೇವರನ ಅಪ್ಪನೇ ಬಡತೊನ್ನೆ ಹೊಲತ್ತ ಅಲ್ಲೆಡು ಬಗ್ಗುವೆ ಅಂಜಿಡು ಗುಲ್ಲುದು ಮಾತಾರ್ವೆ ನಾನು ಇಟ್ಟ ಬರಲಿ ಕೇಳ್ವೆ ಮಾತಾರ ಭದ್ರನ್ನು ಬಲ್ಲಂದು ಬಂದ್ಬೋದು ಮಾತಾರ ಭದ್ರ ಬಲ್ಲದೆ ನೀವೇ ಬಣ್ಣ ದೀಕ್ಷೆ ಮಲ್ತನಕ ಹೊಲತ್ತ ಸಿರಮಿನ ಬಡುಪೆ ಕರ್ಲಿಂಜನಾರ ಬಾಡಂಬೆ ಕಾರಿಂಗ್ ಗಡುಪುವೆ ಕೋಲಾಟ ಗೊಬ್ಬುವೆ ಆನೆ ಅಂಬಾರಿ ಶಬ್ದಲ್ಲ ಗಂಟೆ ಮನಿ ಎತ್ಕಲಾಟಿ ಪಂಚದೀಟಿಗೆ ಮತ್ತೊಂದು ಬನ್ನಗ ತೋಟನು ಸಾವಿರಾರು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നികുട്ടെದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್
ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಕಟ್ಟು ಕಾವಲ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ
ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೊದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೊದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗ. ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್, ಸಾರಿ ಸ್ವೀಟ್ ಹಾರ್ಟ್, ತರ್ಲೆ ತುಂಟಾಟದಲ್ಲೇ ಮುಳುಗಿರೋ ಪುಟಾಣಿಗಳು, ಇನ್ನು ಎಲ್ಲ ಬೋರಿಂಗ್ ಸ್ಟೋರಿಗಳನ್ನ ಇಟ್ಕೊಂಡು ಯಾರಾದ್ರೂ ಕೇಳ್ತಾರಾ ಅನ್ನೋ ಹುಡುಕಾಟದಲ್ಲಿರೋ ಅಂಕಲ್, ಸ್ವಲ್ಪ ಕೋಪ ಸ್ವಲ್ಪ ಮನಸ್ತಾಪ, ಎಲ್ಲಾರ ಮನೆ ದೋಸೆನೂ ನಿಮಗ್ ಗೊತ್ತಲ್ವಾ. ಯಾರಾದ್ರೊಬ್ರು ಏನಾದ್ರೂ ಒಂದು ತಪ್ಪು ಸಲಹೆ ಕೊಡೋದಂತೂ ಇದ್ದೇ ಇದೆ. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ, ನಾನದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರೂ ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೊದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು
ಬಂದು ಸ್ವಾಮಿ ದೇವರಾಜಗುಳಿಗ ಅಲ್ಪತಾಜಿಕಾನ ಎಲ್ಪತ್ತೇಳು ತೋಟ ತಿರುಗೊಂದು ಏನಿಗಾಲೊಡದು ಶಿವರಾಜ ಕೊಡದು ಕೆಂಪರಾಜ ಬಂಧನ ಸಾರಾಲ ವ್ಯಂಜನ ಮದವದ ಮಣ್ಣು ತೋಜಲು ಸಾರಾಲ ವ್ಯಂಜನ ಮದವದ ಮಣ್ಣು ಒಂದಿ ತೂಟಿನ ಸಾಲ ತೂಟಿನ ತೋಜುಗತ್ತಲ ಮಂತ್ರ ಚಿತ್ತಿದ ಮಾಯ ಆ ರಾಜ್ಯ ಬಿಡೊಂದು ಸೂಜಿಗಲ್ದ ಮಣ್ಣು ಮತ್ತೊಂದು ಸೂಜಿಗಲ್ದ ಮಣ್ಣು ಬಿಡೋದು ಹಾಲಾಡಿದ ಮಣ್ಣು ಮತ್ತೊಂದು ಹಾಲಾಡಿದ ಮಣ್ಣು ಬಿಡೋದು ಕಡುಡ್ತಾ ಕಡು ತಾವುಡ್ತಾವು ಕಟ್ಟೆಡ್ದು ಕಟ್ಟೆ ಜತ್ತೊಂದು ಬನ್ನಿಗ ಉಡಮಲಿಂಗೇಶ್ವರ ಮಹಾಗಣಪತಿ मनस्थान करतुला तिल्ला करतुला ಎಲ್ಲ करतुला ಸಂಸರ್ಕತೆ ಮಗಾಳಿ ಮುಹೂರ್ತದ ಗಲಿಗೆಡೆ ರಾಜ್ಯನು ಸೇಜ್ಯ ಮಲ್ಪ ಉಂಡ ಊರುನು ಉರುದ್ಬಾರ ಮಲ್ಪ ಉಂಡ 10 ಸಂಸಾರ ಎಡಬಲ ಉಂಟ ಉಂಡ ಮಗಾಳ ಕೋಡಿಯಾಡಿ ಬುಡೊಂಡ ರಾಜ್ಯದ ಕಳಕೆ ಬತ್ತಿನ ಚಿತ್ತಿನ ಮಾಯ ಅನಾದಿ ಕಾಲದ ಕಟ್ಟೆಯನ್ನ ಪೂರ್ವ ಕಾಲದ ಪದ್ಧತಿ ಧರ್ಮತ್ತಿನ ನಡ ಪುಣ್ಯತ್ತಿನ ಸಾನ್ನಿಧ್ಯ ಯೋಗಿದಿತ್ತಿನ ರಾಜ್ಯ ಮಗನ 10 ಸಮಸ್ತಿರು ಮಗಾಳಿ ಮುಹೂರ್ತದ ಭಾಗ್ಯತ್ತಿನ ದೈವಲಿಂಕುಲು ಯಾವಾನಿ ಕಾಲದ ಮನ್ನ ಯಾವಾನಿ ಕಾಲದ ಮಾಯನ ಬನ್ಪಡೆ ನಿರ್ಣಯ ಸ್ವಾಮಿಗಳ ಮಣ್ಣುಗಳ ಮಾತ್ರ ಗೋಚಾರ ಸ್ವಾಮಿನೇ ಭೂಮಿನೇ ಒಡಮಾಡಿಕೆ ಮಲ್ಕೊಂಡ ನಮ್ಮ ಗ್ರಾಮನೇ ಕಾತವರ್ಪಣೆ ವಿಷ್ಣುಮೂರ್ತಿ ದೇವರನ್ನ ಧರ್ಮನು ಪಡುತ್ತೊಂಡೆ ಉರಿಮಾಲಿಂಗೇಶ್ವರ ಮಹಾಗಣಪತಿಯವರ ಚಿತ್ತನು ಪಡುತ್ತೊಂಡೆ ಅಚ್ಚರ ವರ್ತಪ್ಪವುಳ್ಳಾದ್ರ ಅನುಗ್ರಹ ಪಡುತ್ತೊಂಡೆ ಅಚ್ಚರೆ ಕರೆಟ್ಟೆ ಕಾತೊಂಬತ್ತಿನಂತೆ ಗ್ರಾಮ ದೇವರನ್ನ ಅನುಗ್ರಹ ಪಡುತ್ತೊಂಡೆ ಅಚ್ಚರೆ ಮಿತ್ತು ಸ್ವಾಮಿನ ಧರ್ಮ ತೀರ್ತು ಉಂಟಾಯನ ಆದರಣ ಪಡುತ್ತೊಂಡೆ ಎಲ್ಪ ಕಾಲದ ಮಾಯ ಏಳು ಕಾಲದ ಜೋಗಮಾನವನಕ್ಕೆ ಪ್ರಬಲ ವಂಚಿತನ ಗಲಿಗದ ಮುಕ್ತ ತಿನ್ನರ ಗಾಣ ಮಧ್ಯತ್ರ
ಎಡ್ಡ ಗಳಿಗೆ ಎಡ್ಡ ಮೂರ್ತ ಭಗಾಣಿ ಮೂರ್ತದ ಗಳಿಗೆ ಇಲ್ಲ ಉಳ್ಳ ಶಕ್ತಿಲು ಉಂಡ ಒಂದು ಬತ್ತಿನ ಚಿತ್ತನ ಸಂದರ್ಭ ಕೋಡದ ದಿನಮಾನಗೂ ದೈವರಾಜ ಬಬ್ಬುಲ ಅಪ್ಪೆದಂಗಾಡಿನಲ್ಲ ಸೇವೆನ ತಂಪುಡು ಸ್ವೀಕಾರ ಮತ್ತೊಂದು ಬತ್ತಿನ ಕಾಣ ಯಾನುಲ್ಲ ಅವನ್ ಬಿಡಂತ್ರ ಎದದ ಭಾಷೆ ಕೊರಲೆ ಕಾಣುತ್ತೆ ಭಗಾಣ ಊರಿ ಉಷ್ಣದ ಗಳಿಗೆ ಬಾಯಿ ಬರಂದಿನ ಬಂಟನ ಒಂದು ಧೂಮಾವತಿ ಬತ್ತಿಲ ಕಾಣ ಅವನ ತಂಪುದ ಸೇವೆ ತಂಪುಡು ಸ್ವೀಕಾರ ಮತ್ತೊಂದು ಬತ್ತಿಲ ಕಾಣುತ್ತೆ ಭಗಾಣಿ ಮೂರ್ತದ ಗಳಿಗೆ ಮುತ್ತಾರದ ಗಳಿಗೆ ಭಗಾಂಡ ಅಂಬಾರ ಮರಲೆ ಅವತಾರ ಪುರುಷವನ್ಪಿ ಲೆಕ್ಕಾಚಾರ ಅಪ್ಪೆಮ್ಮನೆ ಕೀರ್ತಿನ ಕಿಂಗುಡೆವನ್ಪಿ ಲೆಕ್ಕಾಚಾರ ಭಗಾಣಿ ಮೂರ್ತದ ಕಲಿಗೆ ಉಂಡ ಒಂದು ಬತ್ತಿನ ಚಿತ್ರ ಮಾಯ ಭಗಾಂಡಿ ಮೂರ್ತದ ಕಲಿಗೆ ನಿಗಲ ಪೊರ್ಲು ಯಾನ ಪೊರ್ಲು ನಿಗಮ ತೂಪಿನ ಕಲಿಗತೆ ಭಗಾಂಡಿ ಮೂರ್ತದ ಕಲಿಗಡಕ್ಕೆ ಏರುಳೇರಣ ಮಕ್ಕ ಕೂರ್ದಿನ ಕೂಟ ರಾಜ್ಯದ ಕಲಾ ದೈವದ ಕೊಡಿಯಡಿ ಮೂಜಿ ಮೂರ್ತಿಗಳಿಗೆ ಸರಿಸಮಾನವಾದ ಸಾನ್ನಿಧ್ಯ ಭಗಾಂಡ ತೀರ್ಥದಲಾದಿ ಮಿತ್ತ ನಕ್ಷತ್ರ ಗಣಿತದ ಬಲ ಉಪದೇಶ ಮಾನವೀರ ಅಜಿಪುಣ್ಯಗ್ರಂಥ ಪುಣ್ಯಜಾತಕ ಪಾರಾಯಣ ಕರ್ತೀರ ಬ್ರಹ್ಮತ್ತೋಳೆಯಲ್ಲ ಲೆತ್ತವರೊಂದಿಗೆ ರಾಶಿ ಬ್ರಹ್ಮತ್ವನ ಲೆತ್ತರ ಮಕ್ಕಂಡೆ ಜೈನ ಮಡಸ್ತನೋಡೆಲ್ಲ ಲೆಪ್ಪರಂಡಿಗೆ ರಾಶಿಯತ್ತೆ ಜೈನ ಮಡಸ್ತನೋಡು ಲೆತ್ತರ ಮಕ್ಕಂಡೆ ಗುತ್ತಾಕಿನ ಕಣದೋಡಿ ಕಂಬ ಆಯ್ಕಟ್ಟಿ ನಿತ್ಯ ಮುತ್ತುಗಳು ದೇವಪುಂಜನ ಕೊಲ ಮಾನುಗುಮೋಡದು ಪ್ರಾಣತ್ಯಾಗ ಮಲ್ದಿನ ವಂಶ ಬಂಟೇರು ಬಾರಗಿರಿ ಶತ್ರುಗಿರ ಲೆಕ್ಕಾಚಾರ ಬಂಟ ಸಮಾಜ ಲೆತ್ತರ ಮಕ್ಕಂಡೆ ಸಮಸರ್ಕೆನೆ ಪ್ರತ್ಯೇಕ ಉಳ್ಳರೆ ಸಮಸರ್ಕೆತ್ತೆ ಐನು ವರ್ಣನು ಕಟ್ಲೆ ಪ್ರಕಾರವಾದ ಲೆತ್ತರ ಮುಕ್ತನವೆ ನಾಯ್ಕೆರೆ ಮೂಲೆ ಇರ್ತನ ಲೆತ್ತರ ಮುಕ್ತಂಡೆ ಮೋದ ಪುಷ್ಕರಣ ಲೆತ್ತರ ಮುಕ್ತಂಡೆ ಪಂಚರ ಸಮಸ್ಥಾನ ಎತ್ತನ ಲೆತ್ತರ ಮುಕ್ತನ ಸತ್ಯ ಜಿಟಿಗೆತ್ತನ ಲೆತ್ತರ ಮುಕ್ತಂಡೆ ಕಂಬತ್ತರ ಅಂಶತ್ತನ ಲೆತ್ತರ ಮುಕ್ತಂಡೆ ಕಾಳಿಕಮ್ಮ ಅಂಶತ್ತನ ಲೆತ್ತರ ಮುಕ್ತಂಡೆ ಮುಜುಲಾಕ ನರಸಿಂಹದೇವರ ಆರಾಧಕರಿರ್ತನ ಲೆತ್ತರ ಮುಕ್ತಂಡೆ ಭಗವತಿ ಅಂಶತ್ತನ ಲೆತ್ತರ ಮುಕ್ತಂಡೆ ಹತ್ತಿರ ನಾಲ್ ಸ್ಥಾನ ನಾಲ್ಕು ಗಾಡಿ ನಟ್ಟಿಲ ಬರಿಕೆ ನಾಡ ಬರಿಕೆ ಗುರ್ಕಾರ ಭುಜ ನುಗುಲೆ ಎಲ್ಲ ಮುಕ್ತವಲ್ಲರೇ ನಟ್ಟಿಲ ಭುಜ ಅಲ್ಲ ಗುರ್ಕಾರ ಭುಜ ಅಲ್ಲ ಸಮಸರ್ಕೆತ್ತೆ ಅಪಗಾಂಡ ಈ ಮುಹೂರ್ತದ ಗಳಿಗೆಡೆಯನ್ನು 10 ಸಂವತ್ಸರ ಲೆತ್ತುವಚಾರ ಮತ್ತೊಮ್ಮೆ ಗುರ್ಕರ 10 ಸಂವತ್ಸರ ಮಧ್ಯಸ ಪಾತ್ರೆ ಸಮಸರ್ಕೆತ್ತೆ ಅಪಗಾಂಡಿ ಮುಹೂರ್ತದ ಗಳಿಗೆಡೆ ದೇವರಾಜಗುಲಿಗೆ ಬತ್ತೊಂಡಿಗೆ ಬಗಾಣ ಒರಿಯಲ್ಲೆತ್ತೆಗೆ ಅಂಕ ತುಂಬ ಸಾಧನೆ ಬೇರೆ ಮತ್ತಿನ ತೀರ್ಮಾನ ಕೋಡೆಗೆ ಬೇದಿ ಗಿನ್ನಿ ಗುಡ್ಡದ ಮನ್ನಡ ನನ್ನ ಮಿತ್ತಿಗಳ ಬರ ಖಂಡಿತವಾದ ಬುಜಿ ಅಪಗಾಂಡಿ ಮುಹೂರ್ತದ ಗಳಿಗೆಡೆ ಸರ್ವೇರಲ್ಲ ಲೆತ್ತು ವಿಚಾರ ಮತ್ತೊಂದು ಕಾಂಡು ಅಪಗಾಣ ರಾಜಾತಿ ಪರಜಾತಿ ಈ ವಿಚಾರಡು ಕೂರ್ದಿತ್ತೇರಂದಾಂಡ ಸರ್ವೇರಲ್ಲ ಲೆತ್ತು ವಿಚಾರ ಮತ್ತೊಂದು ವಿಚಾರ ಮತ್ತೊಂದು ಅಪಗಾಂಡಿ ಮುಹೂರ್ತದ ಗಳಿಗೆಡೆ ಕೇನುಣವಿನೆ ಕೇನಡು ಮದಿಪುಣವಿನೆ ಮದಿಪಡು ಅಪಗಾಂಡ ಸಮಯ ನವನ ಕಾಪುಜಿ ನಮ್ಮ ಸಮಯನು ಕಾಪಿಡುವಂತ ಲೆಕ್ಕಾಚಾರ ಕೋಡದ ದಿನೋಡು ದಿನಗಿತ ದಿನ ಮುಟ್ಟೋಗ ನಿಗಲ್ನ ಆಯಾಸದ ದಿನಮಾನ ಅಪಗಾಂಡಿಗಳಿಗೆ ಉಲ್ಲಾಸದ ದಿನಮಾನ ಅಂಡಲ ಇದ್ರದ ಪರಿಣಾಮದಲ್ಲಿ ಪುರ ಇತ್ತದಲಿಗುಲು ಎಂಕಲ್ನ ಸೇವಿನ ತೂಪಿನ ವಿಚಾರಕ್ಕೂ ಕೂತಾರೆ ಅಪಗಾಂಡಿ ಮುಹೂರ್ತದ ಗಳಿಗೆಡೆ ಕಾಲಾರಣ ಮಲ್ಕುದಿ ಅಪಗಾಂಡಿ ಈ ಮುಹೂರ್ತದ ಗಳಿಗೆಡೆ ರಾಶಿದ ಗಂಧ ಒಂಜಿ ದಿರ್ತದ ಬತ್ತಲೆ ಬರ್ಪಿನ ಚಿತ್ರ ಭಕ್ತರಿಗೆ ಗಂಧ ಪಿಂಗರ ವಿಚಾರ ಮಲ್ಪರಿತ ಗಂಧ ಪಿಂಗಾರ ಸಸಿಮಾನ ಮಲ್ಪಾದು ಸರ್ವ ವಿಚಾರ ಸರಿಮಾನ ಇದಕ್ಕೆಲ್ಲ ಗಂಧ ಪಿಂಗಾರ ಬತ್ತರನಿಗೆ ನಾ ಜಾಗ ಜಾಗಗೆ ಜಾಗ ಜಾಗದ ಘನತೆ ಗೌರವದ ಮಾನ ಮರ್ಯಾದೆ ನೂರ್ತ ಕಾತೊಂದುಲ್ಲೇರಿಗಿನ ಪಾದು ಬರ್ತೆ ಹಸಿರಗಂಧ ಮರ್ದಾದಿ ಹೇಳ್ತದೆ ರಕ್ಷಣೆ ಕಾತೊಂದುಲ್ಲೇರಿಗಿನ ಪಾದು ಬರ್ತೆ ಇನ್ನು ಕಾರ್ಯ ಜನ ಪಾದು ಬರ್ತೆ ಓಲೆ ಪೋದು ಓಲ್ ಬರ್ಪ ನಾಲ್ಕು ನಿಂತ ನಮ್ಮದು ಕೀರ್ತಿದ ಪತಾಕೆ ಇರೋದು ಮಾಯ ರಕ್ಷಣೆ ಮತ್ತು ಕಾತೊಂದುಲ್ಲೇರಿಗಿನ ಹಸಿರಗಂಧ ಮರ್ದಾದಿ ಬಲ್ ಗಂಡ ಇರಗಾಂಡಲ ಬತ್ತಿರಕ್ಕೆ ಗಂಧ ಪಿಂಗಾರ ಪತ್ತರನಿಗೆನ ಸಮಸರ್ಕೆನ ಗಂಧ ಗತ್ತಂಡ್ರೆ ಬಗಾಂಡ ಕೇನು ನಂಜಾನ ಕೊರ್ಪಿನ ದೂರದಾಲ ಉಂಡಿಗೆನೆ ಏನ್ರ ಸಂಸ್ಕಾರ ಕೇಂದ್ರುಂಡೆ ಕೇಂದ್ರ ಬಿಡಬಲ್ಲೆ ಗಂಧ ಪಿಂಗರದ ಗಂಧ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿ
ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಪರಿಪಾಲನೆ ಮಾಡಿದ ಮಾಯಕರು ಅವರನ್ನ ಮಿತ್ತು ಗ್ರಂಥಿನ ಬೆದ್ದಿನ ಬತ್ತಿನ ಚಿತ್ತಿನ ಕಷ್ಟಡೊಂದು ಬತ್ತಿನ ಚಿತ್ತಿನ ಭಕ್ತಿಯನ್ನ ಕಷ್ಟ ಪರಿಪಾಲನೆ ಮಲ್ಪಾದು ಕೊರತು ಕಿನ್ನಿಗುಡ್ಡದ ಮನ್ನಡು ದೈವಲು ಮಿರೊಂದುಲ್ಲೆರಿಗೆ ಮಲ್ಪಾದು ಗಾಂಡಕೇನ ಕೊರ್ಚಿನದು ಸಮಸರ್ಕೆಂದ ಅಂಡ ರಾಜ್ಯದ ಕಲಬುಡ್ಪ ಕೊಡಿಯರಿಟಾಪ ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಹರಿಬೋತಿ ಅಡ್ಕ ಬೀರ್ಬೋತಿ ಗುಡ್ಡ ಬಗಾಂಡ ಕಿನ್ನಿ ಗುಡ್ಡದ ಮನ್ನಡು ಕೋಡೆ ಮುಟ್ಟೋಕು ಲೆತ್ತು ಬಾತೇರಿದ ಚಿತ್ರ ಮಾಯಿ ಅಂಕಲು ಬಗಾಂಡ ಪಾಪದ ಪತ್ತು ಸಂಸ್ಥೆರನ್ನ ಬಗಾಂಡ ಶಂಕಲ್ಲ ಒಂಜಿ ಸೇವೆ ಕೊಡು ಅಂಡ ಏತೋ ಕಷ್ಟ ಬುಡ್ತಿ ನಂಚಿದನ್ನ ಪತ್ತು ಸಂಸ್ಥೆ ಅತ್ತೆ
ರಾತ್ರಿ ಪಗಿಲು ದುಂಬು ಗಾಳಿ ಬನ್ಪಿನಂತೆ ಲೆಕ್ಕಾಚಾರ ತೂವಂದಲ ಎಂಗಲ್ಲ ಆರಾಧನೆದ ಶಕ್ತಿಲೆ ಗೊಂಜಿ ಶ್ರೀ ಸಿಂಗಾರದ ಸೇವೆ ನಂಜಿ ಕೊರಡು ಬನ್ಪಿನ ಅಪೇಕ್ಷೆ ಮತ್ತೊಂದು ಇದೊಂದು ಬರೋದು ಅದೇ ಆಗ್ಲೇನು ಬಚ್ಚ ಒಂದೆ ನನ್ನ ದಿಂಜಲಾದಿಂಕಲು ಕೊರ್ದು ಬಚ್ಚ ಒಂದೆ ಆಗ್ಲೇನು ಉದ್ದಾರ ಮಲ್ಪಾದ ಕಾತೊಂದಲರಿಗೆ ಶಕ್ತಿ ಸಂಸ್ಥರ ನಾಂಡ ಗುರುವಾರಡು ಬೈದಿನ ಚಿತ್ರ ಮಾಯ ರಾಶಿ ಹಾರಾದು ಕೊಡ್ತೆ ಧರ್ಮ ಕೊರ್ಪೆ ಬಂತೆ ಧರ್ಮನ ಕೊಡ್ತೆ ದಾಯಕ ಕೊಡ್ತೆ ಅಂದ ಕೇಂಡ ಕಿನ್ನಿಗುಡ್ಡದ ಮಣ್ಣು ಕೋಡೆ ಮುಟ್ಟకు 10 ಸಮಸ್ತಿರು ನ್ಯಾಯ ನಿಮಿತ್ತಲು ಮಲ್ದಿನకు ಲತ್ತು ನಿಷ್ಠನೀಯಮೋಡು ಒಮ್ಮತ್ತಡು ಮಲ್ತಿನ ಚಿತ್ರ ಚಾಕ್ರಿನಿಯಾನು ಕೊನೆ ಬತ್ತಂದ ಕೋಡೆ ಮುಟ್ಟಗಳು ಆಲಾವರೆ ಬಿಡ್ತುಜಿ ನನ್ನ ಮಿತ್ತಗಳು ಆಲಾರೆ ಬಿಡ್ಪುಜಿ ಅಂತೂ ಪ್ರಕಾರವಾದ ಪಣದು ಕೊಡ್ತಿನ ಚಿತ್ತಿನ ರಾಶಿ ಧರ್ಮನೆ ಕೊರಪೆ ಬಂತೆ ಕಾಂಡ ಒಂಜಿ ವಿಚಾರ ಕೈಯಸ ನೀಡುವಂಡೆ ಮನಸ್ಸು ಒಂಜಿ ಬೇಜಾರು ಮನ್ಪಿನ ಚಿತ್ರ ಕೈಗೆ ಉಂಡು ಮನಸ್ಸು ಪುರ ಚಿಂತನೆಲ ಪುರ ಉಂಡು ಎನ್ನ 10 ಸಮಸ್ಯೆರಿಗೆ ಗುರ್ಕಾರಗ ಪುರ ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರ ಚೂರು ಬರ್ತಾರೆ ಇನ್ನೊಂದು ಕಾಣಿಕೆ ಅಪಗಾಂಡ ಸರಸ್ವತಿ ವಿದ್ಯೆ ನಾಲ್ಗಂಗೆದ ತನು ಮಧ್ಯಸ್ಥಾನೋಡು ಕೋದು ಮಲ್ಪನ ಸರಸ್ವತಿ ವಿದ್ಯೆ ಓವೆ ತರತ್ತ ನುಣ್ಯತೆ ಬರಂದ್ರ ನಾಲ್ಗಂಗೆ ತನು ಮಧ್ಯಸ್ಥಾನೋಡು ಕೀರ್ತಿದ ಪತಾಕೇರ ಒಂದು ರಾತ್ರಿ ಈ ರಾಜ್ಯ ಆ ರಾಜ್ಯ ಎದುರು ಮಲ್ಪ ಆಡಂಬರ ಆಡಂಬರ ಭಕ್ತಿ ಹೋಗಿಲ್ಲ ಶಕ್ತಿಯಾಗಿ ಬೆಳೆದ ನಾವು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು
ತುಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಬೋದು ಮಲ್ಪನ ಚಿತ್ರ ಚಾಕಿಲು ಒವೇ ತರಕ ನುಣ್ಯತ ಬರನ್ಲಕ ಒವೇ ತರಕ ಲೋಪದೋಷ ಬರನ್ಲಕ ನಾಲಾದ ಅಕ್ಷ ನಿನ್ನಿಂದ ಬರಲಾದ ಪರಿಪಾದ ಕೊಡ್ದು ಮಾಯರಕ್ಷಣ ಮತ್ತು ಕಾತೊಂದುಲ್ಲೆಗೆ ಪಾದ ಮಾಯರಕ್ಷಣ ಪಾದ ಸಮಸರ್ಕೆನಾ ಸಮಸರ್ಕೆ ಆಯ್ಲಕ್ಕನ್ನ ಅಂಡ ಆಯ್ದ ಮೇಲೆ ಪಗರ್ವ ನಿಗುಲು ಕೊರ್ಪಿನ ಚಿತ್ರ ಅಸರ್ ಸ್ವೀಕಾರ ಮಾಡ್ತಾರೆ ರಟ್ಬಂಡ ಎಂಕಲ್ಲ ಆವಾರ ಸುರುಕು ವ್ಯವಹಾರ ಬೊಕ್ಕತೆ ಇವಾಗ ಅಂಡ ಹಡ ಮೂರ್ತೊಂದು ಕೊರ್ಪಿನ ಚಿತ್ರ ಸರ್ ನಿಗಲು ಕೊರ್ಪಿನ ಚಿತ್ರ ಸರ್ ಎಂಕುಲು ಎಂಚ ಸನುಸಂಪುಟ ಒಂದು ಬತ್ತನ ನಿಗಲ ಜೀವನಡ್ಲ ಅಸರನಿಗೆತ್ತದ ಬೆಸರನಿಗೆತ್ತದ ಅಸರಂತಗ್ಗಾದು ಜೀವನಡು ಏಳಿಗೆದ ಸಾಧಿನ ಪುರ ಕೊರ್ದು ಎಂಚ ಎಂಕ್ಲೆಗೆ ಅಸರ ಕೊರಿಯರ ಈಗಲ ವನಸ್ತ ಬಂಜಿ ವಲ್ಲತ್ತು ನಿಗಲ ಮನಸ್ದ ಬಂಜಿ ಮಲ್ಲ ಈಗಲ ಮನಸ್ತ ಬಂಜಿ ಎಂಚ ದಿಂಜಾಂದು ಬತ್ತ ನಿಗಲ ಮನಸ್ತ ಬಂಜಿ ದಿಂಜಾದು ಕೊರ್ದು ಸದಾಕಾಲ ರಕ್ಷಣೆ ಮತ್ತು ಕಾತೊಂದಲ್ಲಿಗೆ ಸ್ವರ್ಣ ಚಿತ್ರ ಚಾರು ಮಾಯಮಂಡಲ ಸಂತೋಷ ಸ್ವೀಕಾರ ಮಾಡ್ತಾರೆ ಓ
మాన ప్రాణ కాతిన శక్తి తన్ని మానిగా ಗಣಪತಿ ದೇವರ ಮಹಾಪೂಜೋತ್ತರ ತಗ್ಗೋದು ಗಣಪತಿ ಬ್ರಹ್ಮರೆ ಕಂಬರಿಗೆ ವಂದನೆ ಮಲ್ತೊಂದು ಎಡವಲೊಡು ನೆಲವತಿ ಸತ್ತಲೆ ಮಾಯದ ಬೇಟುಕೊರುಂದು ಕಾಲಾದಿ ಬೋಂಡು ವರ್ಷಾದಿ ಬೋಂಡು ಕಾಲಾದಿ ಬತ್ತಂದು ಅಕ್ಕಾಲ ಬೋಂಡು ನಂಗೆ ಶುಭ ಕಾಲ ಬತ್ತಿನಂತಿತ್ತು ಸಂದರ್ಭ ದೇವಿಯರು ದಯದಿಯರು ಮಾಯ ಕರ್ಣ ಬುದ್ಧಿವಂತಿಕೆ ಪ್ರಕಾರವಾದು ವಾರ್ಷಿಕದ ಸೇವೆಯನ್ನು ಮಾಯ ಭಂಡಾರ ಸಂತೋಷ ಮಲ್ಪನಂತಿತ್ತಿನ ಸಂದರ್ಭ ವಿತ್ತು ಸ್ವಾಮಿನಪ್ಪ ನೆತ್ತಿತ್ತು ಭೂಮಿತಾನಪ್ಪ ಗ್ರಾಮಡು ಗ್ರಾಮದೇವರನ್ನು ದುಮ್ಮದಿ ಒಂದು ಮಾನಕಟ್ಟೆ ಮಾದೇವಿ ಕೊಲ್ಲೂರು ಮುಖಾಂಬಿಕೆನ ಪಾದ ನೋಬತ್ತೊಂದು ಎಡವಲೊಡು ನೆಲಾತಿ ಶಕ್ತಿಲೆ ಮಾಯದ ಬೇಟಿ ಬರೊಂದು ಮೊದಲ ಮೂಲ ಪೀಠದ ರಾಪನು ಬಿಡೊಂದು ಮಾಯೋಡುಲ್ಲೆ ಮಾಯದ ಕೊರಗೆ ಮಾಯೋಡುಲ್ಲಲು ಮಾಯದ ಕೊರಬಲು ಒಟ್ಟಪ್ಪೆ ಶಾಪಡು ಒರಿ ಎಮ್ಮೆ ಕಿಲಾರಡು ಒರಿ ಈಮೆಗೆ ಕಠಿಣ ಕಾಲೋಡು ಮುಟುವುದು ಆಜಿ ಮೋಜಿ ದಿನ ಆಪಿನ ಕಾಲೋಡು ಅಮ್ಮೆದ ಇತ್ತಡು ಅಪ್ಪೆ ಮುತ್ತುಡು ಅಮ್ಮನ ದೋರುಡು ಅಪ್ಪಗೂ ಮಾಡೊನೆ ಕೈತ ಬಲೇನು ಕೈತ
ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ
ಮಾಯೊದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೊದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೊದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ
ಸಂತೋಷದ ಮೇಲೆ ಸಂಭ್ರಮದನೆಯ ಮೋಯಗದ ಮುರ್ತು ಧರ್ಮ ಭೂಮಿಗೆ ಧರ್ಮಶಕ್ತಿಗೆ ಸೇವೆನೆ ಕುರಿಸಿನ ರಾಶಿಗಳಿಗೆ ಮುಹೂರ್ತವು ಕಿತ್ತು ಭೂಮಿ ತಾಯನೆ ಒನ್ನಾನ ಮಲ್ಕೊಂಡೆ ಗ್ರಾಮದ ರಾಜ ಬಾಲಮಲ್ಪನ ಗ್ರಾಮದೇವರ ಅಷ್ಟಭೂಜುಗು ತರಬಗ್ಗವಂಡೆ ಬಂಗಾರದ ಅರಮನೆ ವಜ್ರದ ಮೇಲೆ ವಶಾಂಚ ನಾಗಬರ್ಮನ ಪಾದರ ಬಕ್ಕೊಂಡೆ ಗಡವಾಟ್ಯ ಮರಿಬಾರ ಶಕ್ತಿ ಧರ್ಮನಿಗತ್ತೊಂಡೆ ಜಾಗದ ಭಾಗ ಭೋಗ ಮನ್ನದ ಮಾತ್ರ ಧರ್ಮನಿಗತ್ತೊಂಡೆ ಏರಿಂಚಿನ ಬಡಾಲೇನು ಬುಳಿಯ ಮದಿಪುಲ್ಲ ಹಾಲುತ್ತಮಾಯಗೇನುತ್ತಮಾನ ಚಿರೋಯಿನಿ ಪ್ರಬಾಲ ಒಂದು ಎನ್ನ ಏರಿಂಚಿನ ಪದ್ಮಪೀಠ ಮುಣದ್ದು ಮಾನವನಚ್ಚಿನ ಪ್ರಬಾಲ ಒಂದು ಮಹಾನಚ್ಚಿನ ಪ್ರಕಾರ ಬತ್ತಿಂಚಿನ ಶಕ್ತಿಯಾನು ರಾಜ್ಯದ ಕಲಾ ವಿಚಾರ ಸ್ಥಳ ನ್ಯಾಯಸ್ಥಾನದ ತನ್ನ ಮಧ್ಯೆ ಬರ್ತದೆ ಸತ್ಯ ಬರ್ತದಲ್ಲಯ ಮದಿಪದಲ್ಲಯ ಬರ್ಕದಲ್ಲಯ ರಾಜ ಕೂಡಿಂಚಿನ ಕಲಾ ಹಿಂದೂ ಧರ್ಮಡು ಶ್ರೇಷ್ಠವಾದ ಕುಲ ಬ್ರಹ್ಮಕುಲಗೆ ನಂಗೆ ಬ್ರಹ್ಮತ್ವ ಮೂರ್ತಾದುಲ್ಲೇರ ರಾಜದ ರಾಶಿ ನಾನು ವೇದ 12 ಪುರಾಣ 32 ಗ್ರಂಥನೆ ಪಠಾನ ಮತ್ತಿನ ಬ್ರಹ್ಮಕುಲ ದೇವರಿಗೆ ಅಟ್ಟೆ ಪ್ರಬಾಲಗೆ ತರೆಕೊರಿನ ಪುಣ್ಯಪುರುಷರ ದೇವರ ಪೂಜರ ಕರ್ಪಣ ಬ್ರಹ್ಮಕುಲ ಒರೆಗತ್ತು ಸರ್ವೇರಿಗಳ ರಾಜ್ಯದ ಕಟ್ಟಲು ಎತ್ಕೊಂಡು ಆಡಂಬತ್ಕೊಂಡೆ ಅರಮನೆ ಅರಸನ ಎತ್ಕೊಂಡು ಆಡೊಂಡೆ ಮೂಡು ಮನಸ್ಸಿನ ಕರ್ತನಗುಲ್ಲು ಎತ್ಕೊಂಡು ಆಡೊಂಡೆ ನಾಲುಗುತ್ತು ಎಡಮಗುತ್ತು ಕಪ್ಪದ್ದಾದಿ ಗುತ್ತು ಗೋಪಳಾದಿ ಬಾರಗೆನ್ನಗಳು ಒರೆಗತ್ತು ಸರ್ವೇ ಎತ್ಕೊಂಡು ಆಡಂಬತ್ಕೊಂಡೆ ಕೋಟೆಪೇಟೆ ನೂಲುಪಾಡು ಸಮಸ್ಯೆಯಲ್ಲಿ ಎತ್ಕೊಂಡು ಆಡೊಂಡೆ ದೇವರ ಬಿಟ್ಟಿಗಲ್ಲಿ ಎತ್ಕೊಂಡು ಆಡೊಂಡೆ ಪಂಚಲ ಆಚಾರಗಳು ಎತ್ಕೊಂಡು ಆಡೊಂಡೆ 7 ಊರು 10 ವರ್ಷ ಮಗರಿಸಿದ ದುಕಾನಗಳು ಎತ್ಕೊಂಡು ಆಡೊಂಡೆ ಸತ್ಯಗೀಟಿಗೆ ವೇದಿಗೆ ಎತ್ಕೊಂಡು ಆಡೊಂಡೆ ದೇವಿಯ ಆರಾಧನೆ ಮತ್ತು ಐಕ್ಯಗಳು ಎತ್ಕೊಂಡು ಆಡೊಂಡೆ ಅಮೂರ್ತಗಳ ಸಮರ್ಪಣ ಮೂಲೇರಗಳು ಎತ್ಕೊಂಡು ಆಡುವಂತೆ ಭಗವತ್ ಸಂತರ್ಪಣೆ ಎತ್ಕೊಂಡು ಆಡೊಂಡೆ ಜಪ್ಪರನಿ ಕಡೆ ವಿತಾರನಿ ಕಡೆ ನಟ್ಟಿಲ್ಲ ನಾಡಬರ್ಕೆ ಅಜ್ಪತ್ತಾದಿ ಸಾನಗರಡಿ ಮೂಯರ ವೈದ್ಯರಿಗೆ ಸುರಿಗೆ ಹತ್ತುಕೊಂಡ ಪುಣ್ಯಭೂತಿಯರು ಸಾಂದ ಕಟ್ಟಿದ ಮುಕ್ಕಾಲುಗಳು ಬರ್ಕೆ ಊಟಗಳು ಸಾರಬೀರ್ನಗಳು ಎತ್ಕೊಂಡು ಆಡುವಂತೆ ಮಲ್ಪಲ 4 ವರ್ಣ ಮೂತ್ರ ಒಂಜಿ ಕುಲ ರಾಜ್ಯ ಕೂಡಿಂಚಿನ ಕಟ್ಟು ಒರಿಯಗಂದು ಒರಿಗತ್ತು ಸರ್ವೇ ಎತ್ಕೊಂಡು ಆಡಬತ್ತಂಡೆ
ಶುಕ್ರ ಮಧ್ಯಸ್ಥ ರಾಜ್ಯ ಈ ಪ್ರಕಾರ ಕೂಡಿದೇರಿ ಸತ್ಯರ್ನ ಪೂಜನದ ಈ ಪ್ರಕಾರ ಆರಾಧನೆ ಶಕ್ತಿ ಅನ್ಕುಲು ಪಗಾಂಡ ಪತ್ತು ಸಮಸ್ಯೆ ಲೆಕ್ಕದಿ ಬರನ ರಾಶಿಗಳಿಗೆ ರಾಶಕ್ತಿ ಪಗಾಂಡ ಅಪ್ಪೆ ಬಾಳೆ ನೆಗ್ಗಿ ಬಲೆ ತಮ್ಮಲೆ ಇರುವುದೇ ರಾಶಿದ ಪತ್ತಿರ ಗಾಶಿ ಮಲ್ಪಲ್ಲಕ್ಕ ತಿಲೀಪದ ನಲಿಪಾದ ಈ ಪ್ರಕಾರ ಸದಾ ಕಾಲ ಎತ್ಕೊಂಡಾಡ ಮತ್ತು ಅದಕ್ಕೆಲ್ಲ ಏರಿಂಚಿನ ಪಡಾಲೆನುವ್ರೆ ಆದಿಲಿ ವಿಧಾನ ಬೀದಿಲಿ ವಿಧಾನ ಮಾಡ್ಕೊಂಡೆ ಇಡೀ ಗ್ರಾಮನು ಕತ್ತೇರನೇ ಪ್ರಕಾರ ಎಳತ್ತರು ಬರುತ್ತೆ ಜೀವಂಡೆ ಮಾಯಾ ಮನ್ಮಯ ರೂಪಡ ಒಂಡೆ ರಾಜ್ಯದ ಕಲಕ್ಕೂ ಭಾಗ್ಯರಿಗೆ ಜಪ್ತಿದ್ದಾನೆ ಮಾಯಾ ಅದಾಂಡ ನಿಗುಲೇಲೆತ್ತಿಂಚಿನ ಮಾಯಾ ಯಾನೇ ಬತ್ತಿಂಚಿನ ದೇವ ಈ ಮುಟ್ರು ಬತ್ತಿಂಚಿನಗಳಿಗೆ ಲೆತ್ತಿಂಚಿನ ಇವಾರ ನೀನೇ ಪ್ರಕಾರ ಈಶ ಅಮೂರ್ತ ದಿನ್ನ ಬಣ್ಣ ಅಪ್ಪ ಜಯ ಸೋಲ ಗೇಳ ಎಂಕು ತಿರ್ತರು ಬರುವರೇ ಚಿನ್ನಿಗುಡ್ಡ ತಮ್ಮನಡಿ ಯಾವ ಶತಮಾನ ಕಾಲುಡು ಗಜಪಾಠ ನಿಜಾತವಂತ ಲೆಕ್ಕಾಚಾರ ತೆರೆಯರೆ ಬರಂದು ಅಂತೂ ಆಂಜನೇಯ ನಿವಾರ ಮಟ್ಟ ದಾದನ ಪ್ರಕಾರವಾದ ಪತ್ತೆರನ್ನು ಬತ್ತೊಂದು ಗ್ರಾಮon ದುಂಬುದೀಪಾದ ಆವರ್ತಕತ್ತಿನ ಕಾರ್ಯಭಾಗ ಮಾತ ಮಲ್ಪಮ್ಮ ಇದಲ್ಲ ಸಾಧನ ಈ ಕಾಲಡು ದೇವರ ದಯದಿದ್ದು ಮಾಡಿ ಬಿಡಿಪುಟ್ಟಾದ ವರ್ಷಪತ್ರ ಆಡ್ತಿಂಗೊಳಗು ಬಾರಪಾಡು ಬಾಕಿತ್ತು ಮಾರ್ಗ ಸರ್ವಶಕ್ತಿಯಲ ಜಪ್ಪುದು ಒಂಜಿಗಿಂತ ಪೇರನ್ನು ಅಸರ್ತದು ಒಂಜುವ ರಡ್ಡನೇಮ ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ಜತ್ತು ವಿಧಾನ ಚಿತ್ರ ಪುಸ್ತಕಗಳಿಗೆ ಕೋಡದಾಜಿನ ತಗತಂಗಡಿ ಅಗಲಿನ ಸಂಪುಟನೇಮ ಸಂಪುಡಿದು ತಾರ ಮಲ್ಕೊಂಡು ಎಂಕುಲುಲ್ಲವನ್ಪನ ಬಲಭಾಷೆಯನ್ನು ಕೊರತು ಪಡಲಿಡುವ ಶಾವನ್ನು ಬತ್ತೇರು ಅವು ತಪ್ಪನ ಚಿತ್ರ ಕಾಲ ಉರಿ ಉಷ್ಣದ ಪುತ್ರ ದಯೋಜ ಮಾದಿ ಬಂಟೆ ಎಂಕುಲುಲ್ಲವನ್ಪನ ಬಲಭಾಷೆಯನ್ನು ಕೊರತು ಬಯಲಕ್ಕಾಡಿ ಅವು ಕಡಾತ ಒಟ್ಟೋಡು ಇರುವೆರು ಜೋಡುಗುಲಿ ಗಣಗಳು ಬತ್ತದು ಸರ್ವನ ಸುಸೂತ್ರ ಮಲ್ಪಾದ ಯಾನಂದ ಬಂದಿನ ಬಲಭಾಷೆಯನ್ನು ಕೊರತು ಪಡಲವಶ ಇಲ್ಲಕ್ಕಾಡಿ ಕಡೆ ಓಟ ಕಡತುಂಡು ಬುಗ್ಗೆಲ್ ಕೊರನ ಚಿತ್ರನ ಶಕ್ತಿ ಸಾರಲ ಪಟ್ಟದ ಅಧಿಕಾರಿ ಸತ್ಯ ಕೊರಗಜ್ಜೆ ತನ್ನ ರಾಜ್ಯದ ಕಲಬು ಜೋಗಪತ್ತಿನ ಚಿತ್ತನ ಪೊರ್ತುದಗಳಿಗೆ ಮಾನವರತ್ನ ಕಲ ವಿಷಾಮೃತ ಪಾಪ ಪುಣ್ಯದ ಪಾಲನಿಕೆಯನುವರು ತುಳಯಂಕರ ಪೂರಿಕೆಯನ್ನು ಇನ್ನ ವಿಷಾಮೃತకు ಮದಿಕ್ಕಿನೆಜ್ಜಿ ಕಿರಿಯೇನೆಗಳ ಕೆಲ ಮದಿಪರ ಬರಂದು ಅಂಚಿತ್ತಿನ ಕಾಲದೋಷದ ವಿಷಯಗಳಿಗೆ ಬಾಧಿತ್ತಿನ ಗ್ರಾಮ ರಾಜ ಬರಮುಕ್ತ ಮಾಲಿಂಗೇಶ್ವರ ಮಾಗನ ಪತ್ತಿದೇವರ ಮಾಪತಿಗೆ ದರ್ಶಕವಲ್ಲ ವೆಂಕಟರಮಣ ದೇವನ ಆಧಾರ ಪತ್ತಲ ದೇವರಾಜ ಬಬ್ಬುನ ಧರ್ಮಪತ್ರ ಕಂಬೆರನ ಆಧಾರ ಪತ್ತಲ ಎಡಬಾಲ ಶಕ್ತಿನ ಧರ್ಮಪತ್ತಲ ಹಾಳ ನಲ್ಪಲ ಎಡ್ಡೆ ನಲ್ಪಲ ಮಿತ್ತುಗಾವರ್ತಕತ್ತಿನ ಕಾರ್ಯಭಾಗ ದೇವರ ಮಿತ್ತುಲಕ್ಕ ಮಾಯ ವಿಚಿತ್ತಗಾಪ್ಲಕ್ಕ ಗ್ರಾಮಗಾಪ್ಲಕ್ಕ ಪತ್ತೇರಗಾಪ್ಲಕ್ಕ ಪುರ್ತದ ಬೇಲಿನ ಪೂರ್ಣುಡು ಮಲ್ಪಾದ ಜತನ್ನೋಡ ಆತು ಇಂಚಿನ ಭಕ್ತಿದ ಪ್ರಾರ್ಥನೆ ಕೊಂಡಾಡದ ಮದಿಪು ಸ್ವಾಮಿ ಲೋಕಡು ಬಣ್ಣಗ ಭೂಲೋಕ ಜತ್ತದ ಬಣ್ಣಗ ಸಾವಿರ ಕಣವು ಬೆಳ್ಳಿ ಬಂಗಾರ ಉಜ್ಜರ ಮಾಣಿಕ 15 ದೇವ ಮದಿಪೆ ಮಾಣಿಕ ಮಾಯನೇ ಮಾಶಿಸವನ ಮತ್ತೆ ಸತ್ಯದ ಗುಣ ಮಾಣಿಕ್ಯದ ಬರಳೆ ಮಾಶಿಸೆ ಬಲಭಾಗದ ಒಂದು ಉದಾರ ಬೋಷನು ವಾರೀತಿರ್ ಕರ್ತದಲ್ಲರ ಅವೇ ರೀತಿಯ ಮದಿಪುನದು ಮುಂದೆ ಒಂದು ಮಾಯದ ಕಲಿನಿ ಜಗತ್ತಿಗೆ ಕೊಂಡಾಡು ಮತ್ತೆ ಸತ್ಯದ ಗುಣೆಯನ್ನ ನೀರೆತ್ತಿನಲ್ಲಿ ಪೇರೆತ್ತಿನಲ್ಲಿ ಪೇರ್ಪು ಮಾಯತ್ತಿನ ಮದಿಪು ಆನೆ ತಿರುಗುಣ ಅಂಕುಶದ ಬಲಗೆ ಕುದುರೆ ತಿರುಗುಣ ಕಡಿವಾರದ ಮಾಯ ತಿರುಗುಣ ಮದಿಪುದ ಬಲ ಸ್ವಾಮಿ ದೇವ ಕುರಗಜ್ಜ ಅಪ್ಪೆ ಮಾಯಕ್ಕದ ಕುರಪಾಲ್ದಿ ಈ ಪ್ರಕಾರ ನೆವನಗ ಅಂದ ಕಾರಣ ಗಮ್ಮೆ ನೀ ಪ್ರಕಾರ ಮಿತ್ತ ಕುರಗಜ್ಜ ಅಲ್ಲ ಅವರಿಗೆ ಕರ್ತವ್ಯ ಕೂಡ ಅದು ಕಜ್ಜ ಕಾರ್ಯಕ್ಕೆ ನೋಡಿಗೆ ತಮ್ಮಲೆ ಮಗಳೇ ಧರ್ಮದಾರ 60 ಮೈತು ಅಲ್ಲ ಬಲಿ ಬಂದ್ರ ಪುಟ್ಟ ಬೆದರ ಪೋಡಿಗೆ ಪಗಾಣ ಈ ಮೂರ್ತಿರುವೆ ರಾಶಿ ಪೂಜೆಗೆ ಸಮನಂಚಿನ ಸೇವೆಯನ್ನ ರಾಜ್ಯ ಕೂರ್ದು 10 ಸಮಸ್ಯೆ ಒಂಜಾದ ಕೊಡ್ತೀರಿ ಕುರಿಂಚಿನ ಸೇವೆ ಆಯೋಗ ನ್ಯಾಯೋಗ ದೂರುಗ ದುರ್ಜನಗ ವರ್ಷ ಆದ್ಮಿಚ್ಚ ಕಾಲಾದಿ ವಿಲಯನವ ಕಾರಣ ಕೊಡ್ನಿ ಸೇವೆಗೆ ಸಾಧನ ಪ್ರಕಾರವಾದ ಆಯ ನ್ಯಾಯ ದೂರ ದುರ್ಜನಗೂ ಇದಮತ್ತವು ಇದುವರೆಗೂ ಸೇವೆ ಕೊಡ್ತೀನಿ ಅಂಚಿತ್ತಿನ ದುರ್ಬುದ್ಧಿನ ಕೊಡ್ತೀನಿ ಅಂಚಿತ್ತಿನ ಮಾಯ ಖಂಡಿತವಾಗಲ್ಲ ಆ ಕಾಲ ಈ ಕಾಲ ಬರ್ತ ಪೂರ್ವ ಹಿರಿಯರು ಮತ್ತು ಮತ್ತಿನ ವರ್ಷಪತ್ರ 6 ತಿಂಗಳದ ಆವಿರ್ಭಾಗಗಳು ಕಾಲಾದಿದ ಕಟ್ಟು ಒಟ್ಟಾದಿದ್ದ ನಿರ್ಣಯ ಪ್ರಕಾರವಾದ ಬಾರಪಾಡು ಬಾಕಿತ್ತು ಮಾರ್ಗತ್ತದು ಒಂಜುವ ರಡ್ಡನೇಮದ ಕಟ್ಲ ಅಂತ ಪ್ರಕಾರ ಕಡೆಯ ಓಟು ಕಡೆ ತುಂಡು ಬುಗ್ಗೆಲ್ ಕೊಡ್ತಿನ ಶಕ್ತಿನಿಕ್ಕೆ ರಾಜ್ಯದ ಕಲಕು ಬೈದ್ನಂಚಿತ ಹೊರತು ಕೇನ ನೆವನಗ ಮಾತ್ರ ಕೇನ ಮಾಹಿತಿ ತೆರೆಯನ್ನ ವಿಚಾರಕ್ಕೆ ಅಂತ ಪ್ರಕಾರ ಕೋರಿಕೆಯನ್ನು ಸಂತೋಷದ ಮಾದ ಬಂಡಾರ ಸ್ವೀಕಾರ ಮಲ್ಪಲ ಮೇಲ್ಕಾಲ ಶತಕಾಲ ಸೂರ್ಯಚಂದ್ರಾದಿ ಕಾಲ ವರಮಟ್ಟ ಇಡೀ ಗ್ರಾಮಂಗ ಭಕ್ತಿರಲ್ಲ ಎದೆಬುಟ್ಟು ಯಾನುಲ್ಲ ಬಂದಿನ ಬಲುಭಾಷೆಯನ್ನು ಕೊಡ್ದು ಕೈಕಾರ್ಸಕ್ಕೆ ಕೊಡ್ದು ಕಾತೊಂದು ಬೈದೊಡ ತಿಂಪಿನ ಭಕ್ತಿದ ಧರ್ಮದ ಮದಿಪು ಸ್ವಾಮಿ ದೇವ ಕರಗಜ್ಜ ಆಯಾ ನ್ಯಾಯ ದೂರು ದುರ್ಜರ ಅಂಚಿತ್ತಿರ ದುರ್ಬುದ್ಧಿ ಈ ಗ್ರಾಮ ಪಾಡ್ಗೊಡ್ತು ಅಪಗಾಣ ಕಾಲ ಕಾಲದ ಸೇವೆನೇ ಈ ಪ್ರಕಾರ ಪೊರ್ತುಡಿ ಪ್ರಕಾರ ಪೊರ್ಲುಡೆ ಪ್ರಕಾರ ನಡಪೋಡು ಬಂಪಿನೇ ಈ ಪ್ರಕಾರ ಅಪೇಕ್ಷಣೆ ಈ ಗ್ರಾಮಕ್ಕೂ ಕೊಡುತ್ತೆ ಅದರಲ್ಲಿ ಗುರ್ಜಿ ಬಂಪಿನ ನಿರೀಕ್ಷೆ ಇಡ್ತೀರಿ ಎತ್ತಂಜಿ ಬಂಪಿನ ಅಪೇಕ್ಷೆ ಇಡುತ್ತೆ ಅಪೇಕ್ಷಲ ನಿರೀಕ್ಷೆಲ ಕೂಡ್ದು ಬರ್ಪಿಂಚಿನ ಬರ್ತು ಸುಪಿಸದಾದಿಯು ತಾದಿ ಒದಗದು ಬರ್ಪಿನ ಕಾಲ ಬಿಟ್ಟು ಸೇವೆಯನ್ನು ಸಂತೋಷ ಸ್ವೀಕಾರ ಮಲ್ಪಲ ಯಾನುಲ್ಲೆ ಬಂಪಿನ ಗ್ರಾಮಕ್ಕೆ ಎದ್ದೆದ ಭಾಷೆಯನ್ನು ಕೊಡ್ಲಾವಂತೀರಿ ಎಡ್ಡೆ ಮೂರ್ತ ಶೇಷ ರಾಶಿಗಳು ಸೇವೆಯನ್ನು ಸಂತೋಷ ಯಾನ್ ಸ್ವೀಕಾರ ಮಲ್ಕೊಂಬೆ ಸೇವೆಯನ್ನು ಸಂತೋಷ ಸ್ವೀಕಾರ ಮಲ್ಕೊಂಬೆ ಗಂಧ ಪಿಂಗರ ರಾಜೋಗಾವರ ಒಂಡೆ ಜಾಗದವರ ಎಲ್ಲ ಮೂರ್ತಾ ಬಂದಿರಿ
ಮರಿಪುಗು ಚಿಕ್ಕನ ಸಲ್ಲಿಕ್ಕೆ ಸಿಕ್ಕಿದಿಲ್ಲದೆ ಮರಿಪುಗು ಚಿಕ್ಕನ ಸಲ್ಲಿಕ್ಕೆ ಸಿಕ್ಕಿದಿಲ್ಲದೆ ಎನ್ನಕ್ಕೆ ಎಂಬ ಧರ್ಮ ಅಪಗಾನ ಈ ಮುಟ್ಟರು ಗಂಧ ಪಿಂಗರ ಆಯಿಲ ಕನ್ನಡ ಕಡೆಬೋಟಗೂ ಕಡೆದುಂಡುಗೂ ಬುಗ್ಗಳು ಬರ್ಪಿಂಚಿನ ಶಕ್ತಿಯಾನು ದೆಯ್ಯುವ ನೀಚೆವಂತೇರು ಹೊರಗ ಅಜ್ಜಲವಂತೇರು ಅಪಗಾನ ಧರ್ಮ ಪ್ರಕಾರ ನೀತಕ ನಡ್ಕೊಂಡು ಬತ್ತಿನ ಜೀವಯಾನು ಏರೇನು ಅಳಿದ ಏರೇನು ಸುಲಿದ ಬಂತಿನ ಮಾನವರ ಬಣರ ಅಸಧ್ಯಾದಿತ್ಯನ ಬರ್ತು ಈ ಮೂರ್ತರು ಏನು ರಾಜ ಕೂಡಿಂಚಿನ ಕಲಾ ಈ ಮೂರ್ತರು ಈ ಮಾಡ ಜೀವಂಚಿನ ಆಯಾ ನೇದ ಪಾಲ್ದಳ ಉರಿದನ್ಗೆನ ಓ ಸಾಧಾರಣ ಪ್ರಕಾರವಾಗಿ ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നികുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮೆರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮೆರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್, ಸಾರಿ ಸ್ವೀಟ್ ಹಾರ್ಟ್, ತರ್ಲೆ ತುಂಟಾಟದಲ್ಲೇ ಮುಳುಗಿರೋ ಪುಟಾಣಿಗಳು, ಇನ್ನೂ ಎಲ್ಲ ಬೋರಿಂಗ್ ಸ್ಟೋರಿಗಳನ್ನ ಇಟ್ಕೊಂಡು ಯಾರಾದ್ರೂ ಕೇಳ್ತಾರಾ ಅನ್ನೋ ಹುಡುಕಾಟದಲ್ಲಿರೋ ಅಂಕಲ್. ಸ್ವಲ್ಪ ಕೋಪ, ಸ್ವಲ್ಪ ಮನಸ್ತಾಪ, ಎಲ್ಲಾರ ಮನೆ ದೋಸೆನೂ ನಿಮಗ್ ಗೊತ್ತಲ್ವಾ?
ಯಾರಾದ್ರೊಬ್ರು ಏನಾದ್ರೂ ಒಂದು ತಪ್ಪು ಸಲಹೆ ಕೊಡೋದಂತೂ ಇದ್ದೇ ಇದೆ. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರೂ ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ. ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು. ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ. ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು. ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು. ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು
ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ
ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಕಟ್ಟಡೆ ಬೇಕಾದ್ರೆ ನೀ ಕಟ್ಟಡೆ ಏನಿ ಯಾರಾದ್ರು ಕಟ್ಟಡೆ ಸುಳ್ಳೆಗೆ ಬರ್ತೀನಿ ಕೀರ್ತಿ ನೀದಾಗ ಅಂತ ಅವರ ಕಡೆ ಅಲ್ಲ ಕಡತೆ ಅಲ್ಲ ಕಾಡ ಅವಗಾಣೆ ಬೇಕಾದ್ರೆ ಸಾಕು ಅಂಗ ಸುಖ ಆರೋಗ್ಯವಾಗಿ ಕೊಟ್ಟು ಭಕ್ತಿನ ಕಷ್ಟ ಯಾರ ಮಲ್ಪಾದು ಆರೋಗ್ಯದ ಭಕ್ತಿನ ಮನ್ನೊಂದು ದುರಮಲ್ಪಾದು ಸತೀ ಭಕ್ತಿ ದಾಂಪತ್ಯ ಜೀವನನು ಎಲ್ಲರ ಮಂದಿ ನನ್ನ ದೀಪದ ವಾಲಿಕೆಯನ್ನು ಗೋರಿಪಾಡು ಕೊಟ್ಟು ಸದಾಕಾಲ ಕಾತು ನೆಗೆ ಕೀರ್ತಿ ಜಾಗರ ಮಲ್ಪಾದು ರಾಶಿದ ಭಕ್ತಿಯನ್ನು ಕಾಶಾವಲ್ಲ ತಿಳಿಪಾದು ನಲಿಪಾದು ಮಾನವನು ಒರಿಪಾದು ಪ್ರಾಣವನ್ನು ಕಾಪಾಡುದು ಚಿನ್ನಿ ಗುಡ್ಡದ ಮರಡು ಈಗಾಗಲೇ ನಿರಂತರವಾದ ಸೇವೆ ಪಿಂಚಿನ ಭಾಗ್ಯನೇ ಪ್ರಕಾರ ದೇವರ ಮಲ್ಪಾದು ಗುರಿಯರಿಗೆ ಬಂದ ಕೀರ್ತಿನ ಈಗಾಗಲೇ ರಾಶಿದ ಭಕ್ತಿಯನ್ನು ತಿಳಿಪಾದು ನಲಿಪಾದು ಮಲ್ಪಾದು 4 ವರ್ಷದ ಮದಿಪನು 4 ರಾಜು ಕೀರ್ತಿ ಕನ್ಕೊಂಡು 7 ಪ್ರೇಡ್ ಆರಂಭಿಸಿನ ಗಜವಿಷ್ಣುದ ಮಾಲೆ ಎಲ್ಪ ಕಾಲು ವಿರುವುದು ದೋಷ ವರನಕ ಮಾನವ ವರಿಪಾದ ಪ್ರಾಣ ಕಾಪಾಡು ಕಾತಂದು ಪತಿಂಚಿನ ಮೂಲ ಪ್ರಸಾದ 7 ಪ್ರಕಾರ 7 ಪ್ರೇಡ್ ಆರಂಭಿಸಿನ ಗಜವಿಷ್ಣುದ ಮಾಲೆ ಎಲ್ಪ ಕಾಲವರೆಗೂ ಮುಂಡನು ವರಿಪಾದ ಗಂಧ ಶಾಸ್ತ್ರೀಯ ಉಮೇತ ಬಾಧಕ ವರ್ಣಕ ಮಾಯಾನಂದ ಜಾಗೃತಿ ಈ ಪ್ರಕಾರ ಭಕ್ತಿನ ಕಷ್ಟ ಪರಿಹಾರ ಮಲ್ಪ ಇಷ್ಟಾರ್ಧವಾದ ಹೊರಗಾದುಕೊಂಡು ಶಾಸ್ತ್ರದ ಭಕ್ತಿ ಶಾಸ್ತ್ರ ಮುಲ್ಪಿಂಚಿನ ಭಾಗ್ಯದ ದೇವೆಲ್ಲ ಮಾಲ ಮಲ್ಪಾದುಕೊಂಡು ಗೋವೇತಾರ್ಥ ವಾಹನ ವರ್ಪಿಂಚಿನ ದೋಷದ ಬಾಲಕನ ದುರ್ಮಲ್ಪಾಡು ಬರ್ತದ ತಂತ್ರಿಗಳು ತಿಳಿಸುವಂತ ಮಲ್ದಿ ಮಾಟಕನ ಮನ್ನೂಸನ್ನು ಗುರ್ತಿ ಪ್ರೇತವಾದ ಕರ್ತನ ದುರ್ಮಲ್ಪಾಡು ಬರ್ತದೆ ಅಷ್ಟನ್ನು ಕಲಿಕೊಂಡು ಇಷ್ಟಾರ್ಥ ಕಾಲ ಒದಗಾದುಕೊಂಡು ಎಲ್ಲರೂ ನಮ್ಮ ದೀಪದ ವಾಲಿಕೆನ ಗುರ್ತು ಕಾಗ್ತದೆ ಶ್ರೀಜಾಗರ ಪತಿಂಚಿನ ಮೂಲ ಪ್ರಸಾದನು ಜೀವದ ಮಂದಿ ಚಾಕ್ರ ಮಂಚಿನ ದೇವಗ ಭಾಗ್ಯ ಹಿರಿಯರೇನ ಹಿರಿಯನ ಧರ್ಮ ಆ ಧರ್ಮನು ಹಿರಿಯ ಬಾಳು ಓಲಪೋಲ ಒಪ್ಪುಬತ್ತನ ನಾಳೆದ ವಾಕ್ಯನೇ ಗಗನ ವೃಕ್ಷ ಸಮಾನವಾದ ಮುಂದಳು ವರಿಪಾದ ಗಂಧ ಪುಷ್ಪಾದು ಮಾನವ ಅಪಕೀರ್ತಿ ಬರಲಕ್ಕ ಮಾಯ ಅನುಗ್ರಹ ಮಂಚ ಏಳು ಪೇರು ಪತಿಂಚಿನ ಈ ಸರಸ್ವತಿಯ ಕಲೆ 4 ರಾಜ್ಯ ಕೀರ್ತಿ ಜನಪೋದು ಉನೇರದ ಮನವಲ್ಲ ಜಾಗು ಮುಪ್ಪಿನ ಯೋಗ ಭಾಗ್ಯ ದೇವೆಲ್ಲ ಮಾಯಲ ಪಾಡ್ತಾರೆ ಭಕ್ತಿನ ಕಷ್ಟ ಪರಿಹಾರ ಮತ್ತು ಒದಗಾದು ನಮ್ಮ ಸದಾಕಾಲ ಮಾಯಾನಂದ ಸಂಸಾರ ಆ ಪ್ರಕಾರವಾದ ವಾಕ್ಯ ನಂಚಿತ್ತದ 4 ಥರದ ವಾಕ್ಯ ಅಡಕ ಒಂದು ಕ್ಷೇತ್ರಕ್ಕೆ ಕೋಪೆ ಬರ್ತೇನೆ ನೀ ಆಸಕ್ತಿ ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಒರಿಚ್ಚಿನ ಜೀವಾದಿನ ಸಂತೋಷ ಸ್ವೀಕಾರ ಮಲ್ಪೆ ಜೀವಾದಿನ ಸ್ವೀಕಾರ ಮಲ್ಪೆ ಜೀವಾದಿನ ಸ್ವೀಕಾರ ಮಲ್ಪೆ ಓ ಇದಕ್ಕ ಗೊತ್ತರ ಎನ್ನ ಉಣಸ್ತ ಬಂದಿ ಭಕ್ತಿಯರ ಮನಸ್ತ ಬಂದಿ ಎನ್ನ ಉಣಸ್ತ ಬಂದಿ ಆನೆಂಚೇನ ಮನಸ್ತ ಬಂದಿ ನಿಂಗೆ ಅದು ಕೊಡ್ತು ಭಗವತ್ ಭಕ್ತರು ಈ ಕಿಂಜು ಗುಡ್ಡದ ಬಣ್ಣಕ್ಕೆ ಬರಿ ಮಲ್ಪಾದು ವಿದ್ಯಾದಾಂತೆ ವಿದ್ಯಾ ಬುದ್ಧಿದಾಂತಿಲ್ಲ ಬುದ್ಧಿನ ಉದ್ಯೋಗದಾಂತಿನ ಭಕ್ತಿಯನ್ನು ಉದ್ಯೋಗದ ಸಾಧ್ಯಮದ ಕೊಟ್ಟು ಎಡ್ಡೆನು ಮಲ್ಪಾದು ಹಾಲ ಅವನ್ನಿಲಕ್ಕ ಸದಾಕಾಲ ಧರ್ಮ ಪ್ರಕಾರ ಈ ಜೀವದ ಒಂದು ಕಲೆ ನಿಲೆಯನ್ನು ಜಗತ್ತಿನ ಪ್ರಕಾರ ಮೆರೆ ಉಂಚಿನ ಭಾಗ್ಯ ದೇವರ ಮಾಯಲ ಮಲ್ಪವೆ ಮರಡು ಪಂಚಾಬಲಿಗೂ ಸ್ಮಾಯ ಸುಖಾರ ನೇಮುನಪ್ಪಿತ್ತೊಂಬೆ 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 ಓ ಸರ್ವಾಚಾರ ಐಲಂಕಾಂಡ ಪುಂಚ ಬಿಡ್ತಿನ ಮರಿಯಾನ ಎಡ್ಡೆ ಮೂರ್ತ ಶೇಷ ರಾಶಿಗಡು ಪುಂಚ ಬಿಡ್ತಿನ ಮರಿ ಎಡ್ಡೆಗಲಿಗಡು ಪುಂಚ ಬುಕ್ವೆ ಮತಿ ಮಾಡಿ ಬಿಡುಪೆ ಪ್ರತಿಬಿಂಬಡ ಅಂಬೆ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ
ಜೀವರಾಶಿ ನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು